ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/4/26 ಬುಳ್ಬುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಚೋಕ್ಲೆ ದೇವತೆ ಅವಡು ಬಂದಿತ್ತಂಡ ಅಮೃತನು ಪರ್ಲೆ ಬುಕ್ಕ ಪರ್ಪಲೆ ಅಮೃತನು ಪರ್ಪುನಗಲೆ ಶ್ರೇಷ್ಠಾಚಾರ್ಯ ಅದು ಪೇರು. ಪ್ರಶ್ನೆ: ಈ ಸಮಯಡು ಸತ್ಯಯುಗಿ ಪ್ರಜೆಗಳು ಆಧಾರದ ಮಿತ್ತು ತಯಾರಾವಂದೊಲ್ಲೆರು. ಉತ್ತರ: ಏರಿ ಜ್ಞಾನರ್ದು ಪ್ರಭಾವಿತ ಆಪೇರು. ಮಸ್ತಿ ಎಡ್ಡೆದುಂಡು ಪನ್ಪೇರು. ಅಂಡ ವಿದ್ಯೆನು ಓದುಜೆರೋ ಪರಿಶ್ರಮ ಮಲ್ಪುಜೆರೋ ಅಕುಲು ಪ್ರಜೆಕುಲಾದು ಬಿಡುಪೇರು. ಪ್ರಭಾವಿತ ಆಪನವು ಪಂಡ ಪ್ರಜೆಕುಲಾಪನವು. ಸೂರ್ಯವಂಶಿ ರಾಜರಾಣಿಯರೆ ಪರಿಶ್ರಮ ಮಲ್ಪೊಂದಿಚ್ಚಿ ವಿದ್ಯೆ ಮಿತ್ತು ಪೂರ್ಣ ಗಮನಪ್ಪುಡು ನೆನಪು ಮಲ್ತೊಂದು ಬಕ ಮಲ್ಪ ಒಂದಿಪ್ಪನಗ ಶ್ರೇಷ್ಠ ಪದವಿ ದಿಕ್ಕೊನು. ಗೀತೆ: ಈ ರಾತ್ರಿನು ನಿದ್ರೆ ಮಲ್ತೊಂದು ಕಲೆಯ ಪಗಿಲ್ನು ತಿನ್ನೊಂದು ಕಲೆ. ಓಂ ಶಾಂತಿ. ಜೋಕುಲು ಗೀತೆನಿ ಕೆಂಡರೆ ಎಂಗ್ಲ ಜೀವನ ವಜ್ರ ಸಮಾನ ಆದಿತ್ತು. ನಿತ್ತೆ ಕವಡೆದೆಲ್ಲ ಕಾದು ಬರ್ತನು. ಇನ್ನೊಂದು ಸಾಮಾನ್ಯ ಪಾತೆರಾದಂಡು ಇಲ್ಲೇ ಜೋಕುಲ ಸಹ ತೆರಿಯುನು ಇರು. ಪಾಪ ಇಲ್ಲೇ ಜೋಕುಲ ಸಹ ತೆರಿಯುನ್ನದು ಸಹಜ ರೀತಿಯಲ್ಲಿ ತೆರಿಪವರು. ಸತ್ಯನಾರಾಯಣನ ಕಥೆಯನ್ನು ತೆರಿಪನಗ ಇಲ್ಲಿಲ್ಲೇ ಜೋಕುಲ ಸಹ ಕುಳ್ಳುವಿರು. ಅಂಡ ಆ ಸತ್ಸಂಗೋಡು ಇಂಚಿನ ಮಾತೆನ್ ತೆರಿಪವರು ಅವು ಮಾತಲ ಕಥೆಯಾದುಂಡು. ಕಥೆ ಜ್ಞಾನತ್ತು. ಇದು ಮಲ್ತದ ಮಲ್ತಿನ ಕಥೆಯಾದುಂಡು. ಗೀತೆದ ಕಥೆ, ರಾಮಾಯಣದ ಕಥೆ, ಬೇತೆ ಬೇತೆ ಶಾಸ್ತ್ರಗಳುಂಡು. ಐತ ಕಥೆಗಳನ್ನು ಕುಳಿದು ತೆರಿಪವರಿಂದ ಅವು ಮಾತಲ ಕಥೆಗಳಾದುಂಡು. ಕಥೆಗಳದ್ದು ಇಂಚಿನಾಂಡಲ ಲಾಭ ಪಂಡೆ. ಇಂದು ಸತ್ಯನಾರಾಯಣನ ಪಂಡ ನರದು ನಾರಾಯಣ ಅಪನಂಚಿನ ಸತ್ಯ ಕಥೆಯಾದುಂಡು. ಇಂದನು ಕೇನು ನೇರ್ದವರ ನಿಕ್ಲು ನರದು ನಾರಾಯಣ ಅದು ಬಿಡ್ಪಾರು. ಇಂದು ಅಮರ ಕಥೆಲೆ ಅದುಂಡು. ನಿಕ್ಲು ನಿಮಂತ್ರಣ ಕೊರ್ಪಾರು. ಬಲೆ ನಿಖಲಿಗೆ ಅಮರ ಕಥೆಯನ್ನು ತೆರಿಪವ. ಇಂದರ್ದು ನಿಖಲು ಅಮರ ಲೋಕಡು ಪೋಪಾರು. ಅಂಡ ಏರ್ಲ ತೆರಿಯೋನು ಜೇರು ಶಾಸ್ತ್ರದ ಕಥೆನೆ ಕೇನೊಂದು ಬರ್ಪೇರು. ತಿಕ್ಕುಣಿದಾಲ ಹೆಚ್ಚಿ ಲಕ್ಷ್ಮೀನಾರಾಯಣರ್ನ ಮಂದಿರಗೂ ದರ್ಶನ ಮಲ್ತೊಂದು ಬರ್ಕ ಬಂದು ಹೋಪೇರು. ಮಹಾತ್ಮರ್ನ ದರ್ಶನ ಮಲ್ತೊಂದು ಬತ್ತ ಬಂದು ಬನ್ಪೇರು. ದೊಂಜಿ ಪದ್ಧತಿ ನಡತೊಂದು ಬೈತನು. ಋಷಿ ಮುನಿ ಇಂಚಿನಕುಲು ಏರು ಮಾತೆಲ್ಲ ಇತ್ತಿದ್ದು ಪೋತಿರೋ ಅಕ್ಲಿಗೆ ತರೆ ಬಗ್ಗ ಒಂದು ಒಯ್ದಿರು. ರಚಯಿತ ಬೊಕ್ಕ ರಚನೆದ ಕಥೆಲ ತೆರಿದಿನೋ ಬಂದು ಕೇಂದ್ರ ಇಚ್ಚಿ ಬಂದ ಬನ್ಪೇರು. ಈ ತೆರಿಗಳು ಜೋಗುಲು ತೆರಿಯುಂದರು. ಈ ರಚಯಿತ ಬೊಕ್ಕ ರಚನೆದ ಕಥೆ ಮಸ್ತ್ ಸಹಜವಾದುಂಟು. ಬಾಬಾ ಬೊಕ್ಕ ಆಸ್ತಿದ ಕಥೆಯಾದುಂಡು. ಭಲೆ ಏರು ಪ್ರದರ್ಶನೆಗೆ ಬರಪಿರೋ ಅಕಲು ಕಥೆನಂತೂ ಎಡ್ಡೆ ಕೇನೋನು ಅಂಡ ಪವಿತ್ರ ಅದು ಪೂಜಿ. ಈ ವಿಕಾರಡು ಪೋಪುನ ಪದ್ಧತಿಲ ಸಹ ಅನಾದಿಯಾದುಂಡು ಬಂದು ತಿರುನು ಇರು. ಮಂದಿರಡು ದೇವತೆಲ್ನ ಎದುರುಡು ಪೋದು ನಿಕ್ಲು ಸಂಪೂರ್ಣ ನಿರ್ವಿಕಾರಿಯಾದುಲ್ಲರು ಬಂದು ಬನ್ಪೇರು. ಕೂಡ ಪಿದೆಗೆ ಬತ್ತಿ ಬೊಕ್ಕ ವಿಕಾರಡು ಪೋಪಿರು. ಇಂದು ಅನಾದಿಯಾದುಂಡು. ಇಂದು ಇಚ್ಚೆಂದೆ ಪ್ರಪಂಚ ಇಂಚರಾಡಪುಡು ಬಂದು ಬನ್ಪೇರು. ಲಕ್ಷ್ಮೀನಾರಾಯಣ ಅಂಚಿನಕ್ಲಿಗಳ ಜೋಗುಲಿತ್ತರತ್ತೆ ಪನ್ಪೇರು. ಇಂಚಿನಕ್ಲಿಗೆ ಎಂಚಿನ ಬನ್ಪುಣಿ ಮನುಷ್ಯನ ಪದವಿಯಂತೂ ಕೊರೆ ಸಾಧ್ಯ ಹೆಚ್ಚಿ. ದೇವತೆಲ್ಲ ಸಹ ಮನುಷ್ಯರಾದುಲ್ಲಿರು. ಲಕ್ಷ್ಮೀನಾರಾಯಣರ್ನ ರಾಜ್ಯಡು ಎದ್ದು ಸುಖಿಯಾದಿತ್ತೇರು. ನೆಗಲು ಜೋಕ್ಲಿಗೆ ಬಾಬಾ ಮಸ್ತ್ ಸಹಜವಾದ ಪಾತ್ರವನ್ನು ತೆರಪವಿರು. ಅವಶ್ಯವಾದ ಇಂದುವೇ ಭಾರತವೇ ಸ್ವರ್ಗ ಎತ್ತನು. ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಎತ್ತನು. ನಿಂದನಂತೂ ಮಾತ್ರಲೊತ್ತನು ಇರು. ಸತ್ಯಗೊಟ್ಟು ಮಕ್ಕಳನ ರಾಜ್ಯ ಎತ್ತನು. ಅಲ್ಪ ಏರ್ಲ ದುಃಖಿಯಾದಿಚ್ಚಂಡು ಸಂಪೂರ್ಣ ನಿರ್ವಿಕಾರಿತ್ತೇರು. ಅಕ್ಲ ಮಂದಿರಳು ಮಲ್ಲ ಮಲ್ಲಾದು ಮಲ್ತದಿತ್ತನು. ಅಕ್ಲಿಗೆ 5,000 ವರ್ಷಲಾಂಡು ಅಕ್ಲು ಇತ್ತ ಇಜ್ಜಿ ಇತ್ತೆಂತು ಕಲಿಯುಗದ ಅಂತ್ಯ ಆದುಂಡು. ಮನುಷ್ಯರು ಒರೆಯ ಕುರಿ ಲಡೆ ಮಲ್ತೊಂದು ಪೆಟ್ಟು ಮಲ್ತೊಂದು ಪೇರು. ಭಗವಂತ ಅಂತೂ ಮಿತ್ತು ನಿರ್ವಾಣಧಾಮಡೆ ಪೇರು. ಮೂಲತಃ ಇಂಕ್ಲ ಆತ್ಮಲ್ಲ ಅಲ್ಪನೆ ಉಪ್ಪ.
ಪಾತ್ರನ ಅಭಿನಯ ಮಲ್ಪರ ಇಲ್ಲಿಗೆ ಬರ್ಪ ಸುರುಕಿ ಅಂಕುಲು ಲಕ್ಷ್ಮೀನಾರಾಯಣರನ್ನ ರಾಜ್ಯರಿತ್ತ ಅಲ್ಪ ಮಸ್ತ್ ಸುಖ ಆನಂದ ಇತ್ತನು. 5 ಬಕ್ಕ ಎಂಕುಲು 84 ಜನ್ಮನ್ನು ತೆತ್ತೊನಡಾಂಡು 84 ಜನ್ಮದ ಚಕ್ರ ಬಂದು ಕಾಯಲ ಉಂಡು. ಎಂಕುಲು ಸೂರ್ಯವಂಶಡು 1025 ವರ್ಷದ ಕಾಲ ರಾಜ್ಯಭಾರ ಮಲ್ತ ಅಲ್ಪ ಮಸ್ತ್ ಸುಖ ಇತ್ತನು. ಸಂಪೂರ್ಣ ನಿರ್ವಿಕಾರಿಯಾದಿತ್ತ ವಜ್ರ ವೈಡೂರ್ಯದ ಮಹಲ್ ಇತ್ತನು. ಎಂಕುಲೆ ರಾಜ್ಯಭಾರ ಮಲ್ತ 5 ಬಕ್ಕ 84 ಜನ್ಮಡು ಬರಡಾಂಡು ಈ ವಿಶ್ವದ ಚರಿತ್ರೆ ಭೂಗೋಳದ ಚಕ್ರ ತಿರುಗೊಂಡುಪ್ಪುಂಡು. ಅರ್ಧ ಕಲ್ಪ ಸುಖ ಇತ್ತನು ರಾಮರಾಜ್ಯಡಿತ್ತ 5 ಬಕ್ಕ ಮನುಷ್ಯರು ವೃದ್ಧಿಯಾವಂದು ಬೋಂಡು. ಸತ್ಯಯುಗಟು ಕೇವಲ 1 ಲಕ್ಷ ಜನ ಇತ್ತರು. ಸತ್ಯಯುಗದ ಅಂತ್ಯಡು ವೃದ್ಧಿಯಾದ 1 ಲಕ್ಷ 2 ಕೋಟಿಯಾದ ಬಂಡು. 5 ಬಕ್ಕ 16 ಜನ್ಮಲು ತ್ರೇತೊಡು ಮಸ್ತ್ ಸುಖ ಶಾಂತಿಡಿತ್ತೇರು. ಒಂಜೆ ಧರ್ಮ ಇತ್ತಂಡು 5 ಬಕ್ಕ ಇಂಚಿರಾಂಡು ರಾವಣ ರಾಜ್ಯ ಶುರುವಾಂಡು. ರಾಮರಾಜ್ಯ ಬಕ್ಕ ರಾವಣ ರಾಜ್ಯನು ತೂಲೆ ಮಸ್ತ್ ಸಹಜ ರೀತಿರ್ದು ತಿರಿಪವೆ. ಇಲ್ಲೆ ಜೋಕುಲಿಗಳ ಸಹ ಇಂಚ ತಿರಿಪವಡು ಬೊಕ್ಕ ದಾತಾಂಡು ಮಲ್ಲ ಮಲ್ಲ ಬಂಗಾರ ವಜ್ರ ವೈಡೂರ್ಯದ ಮಹಲ್ಲು ಭೂಕಂಪಡು ತಿರ್ತಿಗೆ ಬಿದಳು ಪೋಂಡು. ಭಾರತವಾಸಿಲು ವಿಕಾರಿ ಐನದವರನೆ ಭೂಕಂಪಾಂಡು 5 ಬಕ್ಕ ರಾವಣ ರಾಜ್ಯ ಶುರುವಾಂಡು. ಪವಿತ್ರ ಇರಿದ ಪವಿತ್ರಾದ ಬಿಡಿಯರು ಇಂದಕ್ಕೆ ಬಂಗಾರದ ಲಂಕೆ ತಿರ್ತಿಗೆ ಬಿದಳು ಪೋಂಡು ಬಂದು ಪನ್ಪೇರು. ಒಂತಾಂಡಲ ಒರೆದು ಪೊಡತೆ ಐನದವರ ಮಂದಿರ ಇಂಚಿನ ಕಟ್ಟಾಯರು. ಭಕ್ತಿ ಮಾರ್ಗ ಶುರುವಾಂಡು ಮನುಷ್ಯರು ವಿಕಾರಿಯರು ಶುರು ಮಾಡ್ತೀರ. 5 ಬಕ್ಕ ರಾವಣ ರಾಜ್ಯ ನಡತಂದು ಅಪಗರದು ಆಯುಸ್ಸಲ ಕಡಿಮೆ ಆಂಡು. ಎಂಕುಲು ನಿರ್ವಿಕಾರಿ ಯೋಗಿಲಿರ್ದು ವಿಕಾರಿ ಭೋಗಿಯಾದ ಬುಡಿಯ ಯಥಾ ರಾಜ ರಾಣಿ ತಥಾ ಪ್ರಜಾ ಮಾತೆಲ್ಲ ವಿಕಾರಿಯಾದ ಬುಡಿಯರು. ಈ ಕಥೆ ಏತು ಸಹಜವಾದದ್ದು. ಎಲ್ಲೆಲ್ಲ ಕನ್ನಿಯರ್ಲಿ ಕಥೆಯನ್ನು ತಿರುಪೈನೆ ಅಂಡ ಮಲ್ಲ ಮಲ್ಲ ವ್ಯಕ್ತಿಲ್ಲ ಸಹ ತರೆ ತಕ್ಕವರು. ಇತೆ ಬಾಬಾ ಕುಳುದು ತಿರುಪರು ಅರೆ ಜ್ಞಾನ ಸಾಗರ ಪತಿತ ಪಾವನಾದುರ್ಲಿರು ಎಡ್ಡ ವಿಷಯ. ದ್ವಾಪರೊಡ್ದು ಭೋಗಿ ಪತಿತಾದ ಬಿಡಿಯರು ಅಪಗ ಬೇತೆ ಧರ್ಮೋಲು ಶುರುವಾಂದು ಕೊಂಡು ಏಪ ಅಮೃತದ ನಶೆ ಇತ್ತಂಡು ಅವು ಸಮಾಪ್ತಿಯಾನು ಪೆಟ್ಟು ಲಡೈ ಐರೆ ಶುರುವಾಂಡು. ದ್ವಾಪರೊಡ್ದು 10 ತಿಂಗಳು ತಿರ್ತಿಜ ತೊಂದೆ ಬತ್ತ ಕಲಿಯುಗ ಎಂಕುಲು ನಲ್ಲ ವಿಕಾರಿಯ ಕಲ್ಲುದ ಮೂರ್ತಿನು ಮಲ್ತೊಂದೆ ಬತ್ತ ಹನುಮಂತ ಗಣೇಶನ ಕಲ್ಲು ಬುದ್ಧಿಯಾಯಿನ ಕಾರಣ ಕಲ್ಲುದ ಪೂಜೆನೆ ಮಲ್ಪೆರೆ ಶುರುವಂತ ಭಗವಂತೆ ಕಲ್ಲು ಮಣ್ಣಿಡುಲ್ಲಿರು ಬಂದು ತೆರಿಯುಂಡ. ಬಾಬಾ ತೆರಿಪೇರು ಇಂಚ ಮಲ್ತೊಂದು ಭಾರತದ ಸ್ಥಿತಿ ಇಂಚಾಂಡ ಕೂಡ ಭಾರತ ಬತ್ತದು ವಿಷನು ಬುಡ್ಪದು ಅಮೃತನು ಪಾವನ ಮಲ್ಪಲೆ ಪಂಡ ಕೂಡ ಬಾಬಾ ಬತ್ತದು ವಿಷನು ಬುಡ್ಪದ ಅಮೃತನು ಪಾನ ಮಲ್ತದು ಕೂಡ ರಾಜ್ಯ ಭಾಗ್ಯನು ಪಡೆಯಲೆ. ವಿಷನು ಬುಡ್ದು ನಿಕ್ಲು ಮನುಷ್ಯರು ದೇವತೆ ಅಪರ ಅಂಡ ವಿಷನು ಬುಡ್ಪುಣನೆ ಇಜ್ಜಿ ವಿಷಕ್ಕಾದು ಎತೊಂಜಿ ಪೆಟ್ಟು ಲಡೈ ತೊಂದರೆ ಕೊರ್ಪೇರು. ಆಯ್ನದವರನೆ ದ್ರೌಪದಿ ಲೆತ್ತೆರತ್ತೆ ನಿಕ್ಲಿತ್ಯ ತಿರಿಯೊಂದರು ಅಮೃತನು ಪರ್ಣ ವಿನಃ ಇಂಕುಲು ದೇವತೆ ಅಪ್ಪನು ಇಂಚ ಸತ್ಯೋಗಟ್ಟಂದು ರಾವಣನ ಪೂಜೆ ಬಾಬಾ ತಿರಿಪೇರು ಓಡೆ ಮುಟ್ಟಗ ಶ್ರೇಷ್ಠಚಾರಿ ಅದು ಪೂಜರು ಅಡೆ ಮುಟ್ಟಗ ಸತ್ಯೋಗಟ್ಟು ಬರ ಸಾಧ್ಯ ಇಚ್ಚಿ ಈರು ಶ್ರೇಷ್ಠಾಚಾರಿಯಾದುಲ್ಲಿರೋ ಅಕಲು ಭ್ರಷ್ಟಾಚಾರಿಯಾದುಲ್ಲಿರು ಕೂಡ ಇತ್ತೆ ಅಮೃತನು ಪರ್ದು ಶ್ರೇಷ್ಠಾಚಾರಿ ಅವಡಪ್ಪನು ಏನೇ ನೆನಪು ಮಲ್ಪುಲೆ ಬಂದು ಬಾಬಾ ಹೊನ್ಪೇರು ಗೀತೆಯನ್ನು ಮರೆತು ಬಿಡ್ತಾರ. ಗೀತೆನ ರಚನೆಯನ್ನು ಯಾನು ಮಲ್ತೆ ಪುದರ್ನಂತೂ ಕೃಷ್ಣನು ಪಾರ್ದು ಬಿಡಿಯರು. ಈ ಲಕ್ಷ್ಮೀನಾರಾಯಣರಿಗರು ಏರು ರಾಜ್ಯ ಪದವಿನ ಕೊರಿಯರು ಅವಶ್ಯವಾದ ಭಗವಂತನ ಕೊಳೆದು ಪೊಡು ಪಿರೌದ ಜನ್ಮಡು ಭಗವಂತೆ ರಾಜ್ಯವನ್ನು ಕಲ್ಪಯರು 5 ಬಕ್ಕ ಪುದರ್ನ ಕೃಷ್ಣನು ಪಾಡ್ತೇರು. ಐನದವರ ತಿರಿಪಲೆ ಕೊರ್ರೆ ಅಭ್ಯಾಸ ಮಲ್ಪೊಡಪ್ಪನು ಮಸ್ತ್ ಸಹಜವೈನ ಕಥೆಯಾದನು. ನಿನ್ ತೆರಿಪೇರ ಬಾಬಾಗೆ ಏತು ಸಮಯ ಬತ್ತನು ಅರ್ಧ ಗಂಟೆ ಈತು ಸಹಜವೈನ ಪಾತ್ರಲ ಸಹ ಅರ್ಥ ಆದ ಪೂಜೆ. ಐನದವರ ಬಾಬಾ ತಿರಿಪೋಯರು ಕೇವಲ ಒಂಜಿ ಎಲ್ಲಿಯ ಕಥೆಯಾದ ಮಂತದ್ದು ಬೇತಕ್ಲೆ ತಿರುಪತಿ ಹೊರಡು ಕೈಟ್ ಚಿತ್ರನು ಪತಂಲೆ ಸತ್ಯಗೊಟ್ಟು ಲಕ್ಷ್ಮೀನಾರಾಯಣರ ರಾಜ್ಯ 5 ಬಕ್ಕ ರಾಮ ಸೀತೆಯರನ ರಾಜ್ಯ 5 ಬಕ್ಕ ದ್ವಾಪರ ದ್ವಾಪರಿಗೊಟ್ಟು ರಾಮನ ರಾಜ್ಯ ಶುರುವಾಪನು ಏತು ಸಹಜವೈನ ಕಥೆಯಾದುಂಡು. ಅವಶ್ಯವಾದಿಂಕುಲು ದೇವತೆ ಅದುಲ್ಲ ಕ್ಷತ್ರಿಯರು ವೈಶ್ಯ 5 ಬಕ್ಕ ಸೂತ್ರರು ಇದ್ದೆ ನಿಖಿಲಿನ ದೇವತೆಲು ಬಂದು ತೆರೆಯನಂದಿನ ಕಾರಣ ಹಿಂದೂ ಬಂದು ಪಣದು ಉಡುಪಿರು ಧರ್ಮಶ್ರೇಷ್ಠ ಕರ್ಮಶ್ರೇಷ್ಠ ಆತನ ಶ್ರೇಷ್ಠ ಕರ್ಮ
ಶ್ರೇಷ್ಠದ್ದು ಕರ್ಮ ಭ್ರಷ್ಟ ಆದೊಳ್ಳಿರು. ಇಂಚ ಇಲ್ಲಿ ಜೋಕುಲ ಸಹ ಭಾಷಣ ಮಲ್ತು ಸಭೆಟ್ ಬುಕ್ಕೊಂಜಿ ಕುಡೊಂದ್ಸರಿ ಪನ್ಲೆ ಬಂದು ಪನೋನೋಡು ಬಾಬಾ ಮಾತ್ರ ಸೇವಾ ಕೇಂದ್ರದ ಕ್ಲೆಗ್ಲ ತಿರುಪಂದುಲ್ಲಿ ರೀತಿ ಮಲ್ಲ ಮಲ್ಲಕ್ಲು ಕಲ್ಪಂದೆತ್ತಂಡ ಇಲ್ಲಿ ಕುಮಾರಿಯರಿಗೆ ಕಲ್ಪದ ಕೊರ್ಲೆ ಕುಮಾರಿಯರ್ನ ಬುಧರು ಸಹ ಉಂಡು ದೇಹಲಿ ಬೊಕ್ಕ ಬಾಂಬೇಡು ಮಸ್ತ್ ಎಡ್ಡೆಡ್ಡೆ ಕುಮಾರಿಯರುಲ್ಲಿರು ವಿದ್ಯಾವಂತೆರ್ಲ ಆದುಲ್ಲಿರು ಅಕ್ಲೆ ಗಿತ್ತೆ ಲಕ್ಕದು ಉಂತೋಡಾಪುಂಡು ಏತೊಂಜಿ ಸೇವೆ ಮಲ್ಪೊಲಿ ಕುಮಾರಿಯರು ಲಕದು ಉಂತಿಯರಡ ಪುದರು ಪ್ರಸಿದ್ಧಾದ ಬಿಡ್ಕೊಂಡು ಸಾಹುಕಾರರ್ನ ಇಲ್ಲದಕ್ಕಲು ಧೈರ್ಯ ಉಂದಿಪ್ಪು ನಾವು ಮಸ್ತ್ ಬಿರಳ ಅಕ್ಲೆಗೆ ಸಾಹುಕಾರತನದ ನಶೆಪ್ಪುಂಡು ಹೊರ ದಕ್ಷಿಣೆ ತಿಕ್ಕುಂಡು ಹೊಂದಿತ್ತಂಡ ಯಾವ ಕುಮಾರಿಯರು ಮದ್ವೆ ಮಲ್ತೊಂದು ಮೋನೆ ಕಪ್ಪು ಮಲ್ತೊಂದು ಮಾತೆರ್ನ ಎದುರು ತರೆಬಗ್ಗೋಡಪ್ಪುಂಡು ಬಾಬಾ ಏತು ಸಹಜವ ತೆರಿಪರು ಆಂಡ ಪಾರಸ ಬುದ್ಧಿಯಪ್ಪನ ಉಚ್ಚಾರಣೆ ಬರ್ಪುಚಿ ತುಲೆ ಕೆಲವರು ಓದುನೇನೆ ಬರ್ಪುಚಿ ಅಂಚಿನಕುಲ ಸಹ ಎಂಪಿ ಎಂಎಲ್ಎ ಆದುಲ್ಲಿರು ವಿದ್ಯೆರ್ ದೆಂಚಿನ ಮಾತ ಆದು ಬಿಡ್ಪರು ಈ ವಿದ್ಯೆ ಮಸ್ತ್ ಸಹಜವಾದನ್ನು ಮಸ್ತ್ ಎಡ್ಡೆಡ್ಡೆ ಕುಮಾರಿಯರ್ಲೊಲ್ಲಿರಾಂಡ ಅಕ್ಲಿಗೆ ಅಕ್ಲವೇ ನಶೆ ಇರ್ದನು ಒಂದೇ ಕೆಲಸ ಮಲ್ತನಲ್ಲ ಸಹ ಇಂಕುಲು ಮಸ್ತ್ ಕೆಲಸ ಮಲ್ತ ಬಂದ ತೀರುನೀರು ಇತ್ತೆಂತು ಮಸ್ತ್ ಸೇವೆ ಉಂಡು ಇತ್ತೆತ್ತೆ ಕುಮಾರಿಯರು ಮಸ್ತ್ ಪೇಸಂಡೆ ಉಪ್ಪಿರು ಅಲ್ಪ ಅಂತೂ ಸ್ವಾಭಾವಿಕ ಸೌಂದರ್ಯ ಉಪ್ಪುಂಡು ಮುಲ್ಪ ಎತೊಂಜಿ ಕೃತಕವಾಯಿನ ಸೌಂದರ್ಯನು ಮಲ್ತೊನೀರು ಕೇವಲ ಕುಜಲ್ಗಾದು ಎತೊಂಜಿ ಕಾಸನ್ ಕೊರ್ಪರು ಇನ್ನು ಮಾಯಿದ ಪಾಂಪ ಪಂಡ ಶೋ ಆತಂಡು ಮಾಯ ರಾಮನ ರಾಜ್ಯದ ಪತನ ಕೂಡ ರಾಮರಾಜ್ಯದ ಉತ್ಥಾನ ಇತ್ತೆ ರಾಮರಾಜ್ಯವ ಸ್ಥಾಪನೆ ಹೊಂದುಂಡು ಅಂಡವಂತೆ ಪರಿಶ್ರಮ ಮಲ್ಪಡಾಪುಂಡು ನಿಕ್ಲು ಎಂಚಿನ ಪರು ವಿದ್ಯೆನು ಓದಂದು ಇತ್ತರಡ ಅಲ್ಪ ಪೋದು ಇಲ್ಲಿಯ ಪದವಿ ಪ್ರಜೆಯಾದು ಬಿಡ್ಪಾರು ಇತ್ತೆತ್ತದ ಮಲ್ಲ ಮಲ್ಲ ಮನುಷ್ಯರ ಅಡೆಗೆ ಪೋದು ಪ್ರಜೆಗಳಾದು ಬಿಡ್ಪೇರು ಸಾಹುಕಾರರು ಕೇವಲ ಎಡ್ಡೆದುಂಡು ಬಂದು ತಮ್ಮ ವ್ಯಾಪಾರ ಉಪ್ಪಿರು ಮಸ್ತ್ ಎಡ್ಡೆ ಪ್ರಭಾವಗಳು ಅಂಡ ಬೊಕ್ಕದಾದ ಕಡೆಯಟ ಇಂಚಿನಾಪುಲು ಅಡೆಗೆ ಪೋದು ಪ್ರಜೆಗಳಾಪೇರು ಪ್ರಭಾವಿತ ಆಪುನ ಪಂಡ ಪ್ರಜೆಗಳಾಪುನಾದುಂಡು ಈರು ಪರಿಶ್ರಮ ಮಲ್ಪೇರೋ ಅಕುಲು ರಾಮರಾಜ್ಯರು ಬರ್ಪೇರು ತೆರಿಯುಣ್ಣವು ಸಹಜವಾದುಂಡು ಈ ಕಥೆತ ನಶೆಟ್ ಏರಿತ್ತಿಂಡಲ ಸಹ ಧೋನಿ ಪಾರಾದ ಉಡ್ಕೊಂಡು ಎಂಗ್ಲು ಶಾಂತಿಧಾಮಗು ಪೋಪ ಐತು ಬೊಕ್ಕ ಸುಖಧಾಮಗು ಬರ್ಪ ಬಂದು ನೆನಪು ಮಲ್ತೊಂದು ಇತ್ತೆರಡು ಯಾವು ಶ್ರೇಷ್ಠ ಪದವಿನ ಪಡೆಯುಲಿ ವಿದ್ಯೆದ ಮಿತ್ತು ಗಮನ ಕೊರಡಾಪುಂಡು ಚಿತ್ರ ಕೈಟು ಪೋಡಾಪುಂಡು ಎಂಚ ಬಾಬಾ ಲಕ್ಷ್ಮೀನಾರಾಯಣ ಪೂಜೆ ಮಲ್ತೊಂದು ಪುನಗಾಕಲ ಜೇಬುಡು ಚಿತ್ರ ಎತ್ತಂಡು ಅಂಚನೆ ಚಿತ್ರ ಎಲ್ಲಿಯಾದಲ ಉಂಡು ಅಂಚನೆ ಲಾಕೆಟ್ಗಳ ಸಹ ಉಂಡು ಇಂದಿತ ಬಗ್ಗೆ ತೆರಿಪೋಡಾಪುಂಡು ಬೇರೆ ಅಪ್ಪ ಅದುಲ್ಲೇರು ಬೇರೆ ಮೂಲಕ ಆಸ್ತಿ ತಿಕ್ಕೊಂಡು ಈತ ಪವಿತ್ರ ಅದು ಬಾಬಾನು ನೆನಪು ಮಲ್ಕೊಡು ಈ ಬ್ಯಾಚಿಡ್ ಎತೊಂಜಿ ಜ್ಞಾನ ಉಂಡು ಇಂದೆಟ್ಟು ಸಂಪೂರ್ಣ ಜ್ಞಾನ ಉಂಡು ಇಂದೆತ ಬಗ್ಗೆ ತೆರಿಪವನು ಮಸ್ತ್ ಸಹಜ ಅದನ್ನು ಸೆಕೆಂಡ್ ಬಾಬಾರ್ದು ಸ್ವರ್ಗದ ಜೀವನ್ಮುಕ್ತಿದ ಆಸ್ತಿ ಇಕ್ಕೊಂಡು ಇದೇನು ಏರ್ ತೆರಿಪಂಡಲ ಸಹ ಜೀವನ್ಮುಕ್ತಿ ಪದವಿ ಅಧಿಕಾರಿಯಾದ ಬಿಡ್ಕರು ಬಾಕಿ ವಿದ್ಯೆದ ಅನುಸಾರ ಶ್ರೇಷ್ಠ ಪದವಿನ ಪಡೆಪರು ಸ್ವರ್ಗಡಂತೂ ಬರೋದು ಬರತ್ತೆ ಕಡೆಟಂತೂ ಬರಡಾಕೊಂಡು ವೃದ್ಧಿ ಅವಡಾಕೊಂಡು ದೇವಿ ದೇವತಾ ಧರ್ಮ ಶ್ರೇಷ್ಠವಾದುಂಡು ಅಕ್ಲಂತೂ ಆಪೆರತ್ತೆ ಲಕ್ಷಾಂತರ ಲೆಕ್ಕಡು ಪ್ರಜೆಗಳಾಪಿರು ಸೂರ್ಯವಂಶಿ ಅಪ್ಪನೆಟ್ಟೆ ಪರಿಶ್ರಮ ಉಂಡು ಸರ್ವಿಸ್ ಮಲ್ಪನಕ್ಲೆ ಎಡ್ಡೆ ಪದವಿನ ಪಡೆಪಿರು ಮಕ್ಕಳ ಪುದರ್ಲ ಸಹ ಪ್ರಸಿದ್ಧ ಆದುಂಡು ಕುಮಾರಿಕಾ ದಾದೀಜಿ ಜಾನಕಿ ದಾದೀಜಿ ಎಡ್ಡೆ ಸೇವಾ ಕೇಂದ್ರನು ಸಂಪಾಲನೆ ಮಲ್ತೊಂದುಲ್ಲಿರು ಒಬ್ಬ ಎದ್ದ ರಥ ತೊಂದರೆ ಇಚ್ಚಿ ಪಾಪ ತೆರಿಪ ಒಂದೊಪ್ಪೇರು ಹಾಲನ್ನು ತೂವಚ್ಚಿ ಹಾಲನ್ನು ಪಾತೆರು వచ్చి ಬಂದು ಪನ್ಪೇರು ಅಂಡಲ ಸಹ ಎಂಚೆಂಚಿನ ಪಾತೆರು ಇರು ಅಂಚಿನಕುಲು ಅಲ್ಪ ಪೋದು ಎಂಚಿನಪೇರು ಈತ ಸಹಜವೈನ ಸರ್ವಿಸ್ ಸಹ ಮಲ್ಪುಜಿರು ಎಲ್ಲಿ ಜೂಕಲ ಸಹ ಇನ್ನೇನು ಅರ್ಥ ಮಲ್ತೊನೊಲಿ ಬೇತಕ್ಲೆಗ್ಲ ತೆರಿಪೋಲಿ ಮಂಗನ ಸೈನ್ಯ ಪ್ರಸಿದ್ಧ ಆದುಂಡತೆ ರಾವಣನ ಜೈಲ್ಡ್ ತಿಕ್ಕದು ಬುರ್ದುಪ್ಪನ ಸೀತೆಯರನ್ನು ಬುಡ್ಪೋಡಾಕೊಂಡು ಇಂಚಿನ ಮಾತ ಕಥೆಗಳನ್ನು ಮಲ್ತು ಬಿಡ್ತೇರು ಈ ರೀತಿ ಏರಾಂಡಲ ಭಾಷಣ ಮಲ್ಪೋಡಾಕೊಂಡು ಒರಿ ಲೆಕ್ಕನ ಇಂಚಿನಕಲು ಮಸ್ತ್ ಪ್ರಭಾವಿತ ಇರು ಬಂದು ಪನ್ಪಿರತ್ತೆ ನಿಕ್ಲು ಇಂಚಿನ ಇಷ್ಟ ಮಲ್ಪೋರು ಬಂದು ಕೇವಲ ಜ್ಞಾನ ಎಡ್ಡೆದುಂಡು ಬಂದು ಪನ್ಪೇರು ನಿಕ್ಲು ಇಂಚಿನೇನು ತೆರಿಪೋಜರಂದಿತ್ತಂಡ ಇಂದಿರದು ಲಾಭದಾದ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದು ತಿಕ್ಕಿನ ಚೌಕನ ಪ್ರತಿ ಮಾತಾಪಿತ ಬಾಪ್ತದರ ನೆನಪು ಪ್ರೀತಿ ಪಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಭಾವನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿದ ನೆನಪು ಪ್ರೀತಿ ಪಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಪಾರಸ ಬುದ್ಧಿಯರ ವಿದ್ಯೆದ ಮಿತಿ ಸಂಪೂರ್ಣ ಗಮನ ಹೊಂದಿ ಓಡಾಪುಂಡು
ಶ್ರೀಮತ ಲೆಕ್ಕ ಓದುದು ಬೊಕ್ಕ ಓದವಡಾಪುಂಡು ಅಲ್ಪ ಕಾಲದ ಸಾಹುಕಾರಿ ನಶೆ ಪ್ಯಾಸನ್ ಬುರ್ದು ಬೇಹದ್ದದ ಸೇವೆ ಡುಪ್ಪುಡಾಪುಂಡು. ಹಾಲನ್ನು ಕೇನೊಚ್ಚಿ ಹಾಲನ್ನು ತೂವಚ್ಚಿ ಹೂವಿ ವ್ಯರ್ಥ ಪಾತ್ರ ಬಲ್ಲಿ ಏರ್ನ ಮಿತ್ತಲ ಪ್ರಭವಿತ ಇರಬಲ್ಲಿ ಮಾತೆರಗಳ ಸತ್ಯನಾರಾಯಣ ಇಲ್ಲೇ ಕಥೆಯನ್ನು ತಿರುಪೋಡಾಪುಂಡು. ವರದಾನ ಹೊಸ ಜೀವನದ ಸ್ಮೃತಿರದ ಕರ್ಮೇಂದ್ರದ ಮಿತ್ತು ವಿಜಯನ ಪ್ರಾಪ್ತಿ ಮಲ್ಪುನಂಚಿನ ಮರುಜೀವ ಭವ ವಾ ಜೋಗುಲು ಸಂಪೂರ್ಣ ಆದ ಮರುಜೀವಿಯಾದ ಉಡುಪಿರೋ ಆಕಲ ಕರ್ಮೇಂದ್ರಗಳು ಆಕರ್ಷಣೆಯ ಸಾಧ್ಯಚ್ಚಿ ಮರುಜೀವಿಯಾಪು ನಾವು ಪಂಡ ಮಾತ ಕಡೆದು ಸೈತದು ಪೋಪುನವು ಪರತವು ಅಯಸ್ಸು ಸಮಾಪ್ತಿಯಾಲು ಏಪ ಹೊಸ ಜನ್ಮ ಅಂಡು ಬಂದಿತ್ತಂಡ ಹೊಸ ಜನ್ಮ ಹೊಸ ಜೀವನದು ಕರ್ಮೇಂದ್ರಲು ವಶಯರ ಎಂಚ ಸಾಧ್ಯ. ಬ್ರಹ್ಮಕುಮಾರ ಕುಮಾರಿಯರು ಹೊಸ ಜೀವನಡು ಕರ್ಮೇಂದ್ರದ ವಶಾದುಪ್ಪನವಪನ್ ಎಂಚಿನ ವಸ್ತು ಅದನ್ನು ಈ ತಿಳುವಳಿಕೆಯದ್ದು ದೂರ ಸೂದ್ರತ್ವದ ಅಂಶಲ ಸಹ ಶ್ವಾಸ ಅರ್ಥಾತ್ ಸಂಸ್ಕಾರ ಒಲ್ಪ ತಿಕ್ಕುದು ಬರಬಲ್ಲಿ. ಸ್ಲೋಗನ್ ಅಮೃತ ವೆಳೆಡು ಹೃದಯನು ಪರಮಾತ್ಮನ ಸ್ನೇಹನು ಸಮಾವೇಶ ಮಲ್ತೋನು ಇರುತ್ತಿತ್ತಂಡ ಬೊಕ್ಕ ಹೂವಿ ಸ್ನೇಹ ಆಕರ್ಷಣೆ ಮಲ್ಪರೆ ಸಾಧ್ಯ ಹೆಚ್ಚಿ. ಅವ್ಯಕ್ತ ಸೂಚನೆ ಮಹಾನಾಯರ ಮಧುರತೆ ಬೊಕ್ಕ ನಮ್ರತೆದ ಗುಣಧಾರಣ ಮಲ್ಪಲೆ ಸಂಘಟನೆ ಸಫಲತೆ ಪ್ರಾಪ್ತಿ ಮಲ್ತೊಂಡ್ರೆ ಸದಾ ನಮ್ರಚಿತ್ತದ ಸಿಂಹಾಸನ ನಿಮಿತ್ತ ವಿರಾಜಮಾನಾಲೆ. ಇಂದು ಈ ಸಿಂಹಾಸನ ನಿಮಿತ್ತುಕೊಳ್ಳು ಜವಾಬ್ದಾರಿದ ಕಿರೀಟ ಧಾರಣೆ ಮಲ್ತೊಂದು ಭವಿಷ್ಯ ಪದವಿನ ಪ್ರಾಪ್ತಿ ಮಲ್ತೊಂಡು ಸಿಂಹಾಸನದ್ದು ಜಪ್ಪೊರ್ಚಿ ಇಂದೆ ತಮಿತ್ತು ಕುಲುದು ಕಾರ್ಯ ಮಲ್ಪಲೆ ಅಪಗ ಸಫಲತೆ ದಿಕ್ಕು ಐಕಾದು ಸುರುಕು ನಿಕುಲು ಪನ್ಪುನ ಪಾಠನು ಪಕ್ಕ ಮಲ್ತೊಂಡ್ಲೆ ಇಂದಿರ್ದು ನಿಕಲ ಸಂಸ್ಕಾರ ಮಾತೆರ್ಮಲ ಜೊತೆ ಸಹಜವಾದ ಮಿಲನಾಪ. ಓಂ ಶಾಂತಿ.